పాలే పంచి నిలికి తెలిపులే బలె తెలిపాలే బూర్దు బూర్దు తెలిపులే బలె తెలిపాలే తెల్త పోరులే బలె తెలిపాలే పంజార తెలిపులే బలె తెలిపాలే పపా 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 బలె తెలిపాలే పపా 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 ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕುಸಲ್ದ ಬಂತ DSL 19 ಇನಿತ ಈ ಯಜ್ಞನಿಕಲನ್ ಮಾತಿರಲ್ಲ ಅರ್ತಿ ಪೀಡಿತದ ಅರಣಿಗೆದ ಓಡಾಡಿದುಕೊಂಡು ಬಂದಲು ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ರೋಹನ್ ಕಾರ್ಪೊರೇಷನ್ ದಂಡ ಬಲದಿಂಜ ದಿನಕಲು ತೇರಾಣ ಕೊಟ್ಟ ದಿನಕಲು ಸಿಟಾಡೆಲ್ ಡೆವಲಪರ್ ಸಂಚನೆ ಸನ್ ಪ್ರೀಮಿಯಂ ರಿಫಂಡ್ ಸನ್ಫ್ಲವರ್ ಆಯಿಲ್ ಆಯ್ತಾ ಒಟ್ಟುಗೂ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಹಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಾನಸ ಸಾಯಿ ಓಷನ್ ಮಾರ್ಟ್ ನರನ್ಸ್ ಬ್ರೆಡ್ ಯಮುನಾ ಆಶಾ ಸಿಟಿ ನಿಪ್ಪಾನ್ ಪೇಂಟ್ ವಿದ್ಯಾ ಕಾಫಿ ರೈ ಎಸ್ಟೇಟ್ ಏರೋಡೈನಾಮಿಕ್ಸ್ ಟೆಕ್ನಿಕಾ ಕರ್ನಾಟಕ ಬ್ಯಾಂಕ್ BA ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ FM ತೀರ್ಪುಗಾರರನ್ನ ಬೀಟೋಡು ಓಲಾಗತ್ತಿನಂಚಿತ್ತಿನ ನಮ್ಮ ತುಳುನಾಡದ ಮಾಮಲ್ಲ ಸಾಧಕೀರ್ನ ಕುಲ್ರಾಡ ಜನ ಉಲ್ಲೇರು ತುಳುನಾಡದ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಅಂಚನೆ ತುಳು ತ ವಾಹಿನಿ ನಮ್ಮ ಟಿವಿದ ಆಡಳಿತ ನಿರ್ದೇಶಕರೇನಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ರಡ್ಡು ಜನ ನಿಕಲ ಮಾತಿನ ಪರವಾದ ಮೋಕೆಡೆದುಕೊಂಡು ಇಂತಿತ್ತ ಕಲಕ್ ಜಪ್ಪರವಲೇರು ಜೈಮಾತಾ ಕಲಾವಿದೇರು ಕುಡ್ಲ ಸಂಗತಿ ದಾದಾನ್ ಬಂಡ ಮದ್ಮೇನ ಇರ್ಬೇಕು ಸುರುತ್ತದ ರಾತ್ರಿ ಆ ಫಸ್ಟ್ ನೈಟ್ ನಮ್ಮ ದಾದಾನ್ ಬನ ಆ ಪುರ್ತುಡು ದಾದ ಮತ ಕುಸಲ್ ಬರ್ಪುಂಡು ತೂಕ ಎದುಕೊನ್ಗ ಜೈಮಾತಾ ಕಲಾವಿದರು ಭಾರಿ ಕುಸಿತ ದಿನ ಎನ್ನ ಜೀವನದ ಸೆಕೆಂಡ್ ಇನ್ನಿಂಗ್ಸ್ ಮೂಡು ಬರೋಡತ್ತ ಮೂಡು ರೇಡಿಯೋಡಂಗಿ ಪದ ಬಾಡ್ಗ ಹೃದಯ ಸಮುದ್ರ ಕಲಕಿ ದಿಟ್ಟ ಹೆಜ್ಜೆ ವಾರಾಡುವೆ ಎಂಗಿನ ಹೋರಾಡ್ನು ಎನ್ನದಾನೆ ಪಾಕಿಸ್ತಾನದೊಟ್ಟಿಗೂ ಫೈಟಾ ಇನ್ನು ಎನ್ನ ಫಸ್ಟ್ ನೈಟ್ ಆಂಡ ಒಂಜಿ ಪನ್ಪೆ ಸೈದಿನ ಪುನನಾಂಡಲ ಕಾಪೋಲಿ ಫಸ್ಟ್ ನೈಟ್ ದಾನಿ ಬರ್ಪಿನ ಪೊನ್ನನ್ ಕಾಪುನ ಬೇರೆ ತಪ್ಪ ಮೂಲಿ ಯಾಪ ಬರ್ಪಾಲ್ ಮಾರೆ ಓಪ ಬಾಕಿಲ್ ಪುರತ್ತೆ ಬತ್ತಿನ ಅಂದು ಓ ನಮ್ನೆ ಬರ್ಪಟ್ ಉಂದು ಏರಿ ಸಾಯ್ತು ಬತ್ತಿನ ಈ ಬತ್ತಿನ ಮಾರೆ ಹತ್ತು ಮಾರೆ ಎನ್ನ ಮದಿಮೇರ್ದು ಒಂಜು ವಾರ ದುಂಬೈದಾರ ಮಾರೆ ಯಾನ ಮದ್ರೆಂಗಿಗಿಂದು 1 ಲಕ್ಷ ರೂಪಾಯಿ ಎಸ್ಟಿಮೇಟ್ ಮಲ್ತಿತ್ತೆ ಅಂಡ ನಿಕಲ್ನ ಪಟ್ಲಂದ ಬೇರೋಡು ಮದ್ರೆಂಗಿಗೆ 2 ಲಕ್ಷ ರೂಪಾಯಿ ಖರ್ಚಾಂದು 2 ಲಕ್ಷ ಒಂಜು ವಾರ ದುಂಬೈ ಇದ್ದಾರ ನಿಕಲ್ನ ಗಂಗಾ ಸರೋಗೆ 1 ಲಕ್ಷ ಆತ ಭಾಷೆಗೆ ನಕಲು ಐಸ್ ಟಾಯ್ಲೆಟ್ದ ಬಾಕಿಲ್ ಬತ್ತೊಂದು ಓಡಿ ಐತಡಿಗೆ 4 ಕಲ್ದಿದ್ದು ಫಲಾಯಿನ ಕಂಕನ ಬಾರ್ದು ಇನ್ನಿಲ್ಲ ಬಾಟ್ಲಿ ಮಿತ್ತದಿದ್ದು ದಿಂಗುಣ ಅಂದಾಜ ಟಾಯ್ಲೆಟ್ ಬಾಕಿಲ್ ಹತ್ತವು ಬಗ ನಿನ್ನ ಬೆಡ್ರೂಮ್ ಬಾಕಿಲ್ ಎನ್ನ ಬೆಡ್ರೂಮ್ ಬಾಕಿಲ್ ಇದೀನ ಮಾರೆ ಹೈದು ನಿಕಲಿಗೆ ನಮ್ಮ ಟಿವಿ ಎನ್ನ ಫಸ್ಟ್ ನೈಟ್ ಲೈವ್ ಕೊಡ್ತಲ್ಲ ಎಡ್ಡೆ ಐದು ಮುಂದೆ ಶುರು ಮಾಡ್ಬೋದ ಬಂದಿಲ್ಲ ಪರಿವರ್ತನೆ ಪಂಪಿನ ಒಂಜಿ ಜಗತ್ತದ ನಿಯಮವು ಇನಿ ಇತ್ತಿನ ಎಲ್ಲ ಪೂಜಿ ಹೂ ಕಲಟ್ಲ ತೂನಗ ಅವೊಂಜಿ ನಗತ್ತದು ತೋಜಿದು ಬರ್ಪುಂಡು ಇತ್ತ ಮುಲ್ಪದ ಕತಲ ತೂಲೆ ರಾತ್ರಿ ಪುಲ್ಯ ಮುಟ ನಡತೆತ್ತಿನ ಗೊಬ್ಬು ಇತ್ತರ 16 ಗಂಟೆಗೆ ಮುಗಿಯುವುದು ಆಟಯ ಮನಸ್ಸಿಗೆ ಮುದ ಕೊರಪಿನಂಚಿನ ಕೆಲಸ 2-3 ಗಂಟೆ ನಡತಂತುಡು ಇತ್ತ 15 ನಿಮಿಷ ಮುಗಿಯುವುದು ಮರಳು ಬಾತಿರೋ ಮಾರೆ ಬಲ್ಲ ತಿಳಿಪಲೆಯ ಅಂಚ ಭೂಮಿದ ಮಿತ್ತಿದು ನಮ್ಮ ಅಜತ್ತದು ಪೆಜ್ಜಿದು ನಮ್ಮ ಮುಕುಂದೇರೇನು ಪೆಜ್ಜಿದ ಅಲ್ಪ ಇತ್ತಾರನ ಫಸ್ಟ್ ಹಿಡಿದು ಒಂಜಿ ಸುರುತ ರತ್ತದ ಸುರುತ ಹೆಸರು ನಿಕಲ್ಲದು ಮುದಿ ಒಂದಿಲ್ಲ ಈ ಒಂಜಿ ದುಂಬು ದೀನಗ ನಮ್ಮ ತೀರ್ಪುದ ಪೀಠಡು ಓಲಗಾದುಲ್ಲೇರು ನಮ್ಮ ಟಿವಿದ ಗುರ್ಕರೇನ ಶಿವಶರಣ್ ಶೆಟ್ರು ಅಂಚನೆ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಲಾರ್ ನಮ್ಮ ಮುಕುಂದಗಿ ಬಲಜಿಂಜಾರ ಉಳ್ಳೇರಿ ರೋಹನ್ ಕಾರ್ಪೊರೇಷನ್ ಅಂಚನೆ ಅರುಣ ಮಸಾಲ 5 ಪಕ್ಕ ಒಂತೆ ಬಲಹೀನಾತಿನ ಮುಕುಂದಗಿ ಬಲಜಿಂಜಾರ ಎಂಗಿನ ಬಲ ಈನಾತಿನ ಮುಕ್ಕುಂದಿ ಎಂಗಿದಾದ ನರದಾರ್ಬಲ್ಯ ಅಂತ ಮಾರ ಕೂಡ ಎಂಗ ಅರುಣ ಮಸಾಲ ಎಂಗ ಫಸ್ಟ್ ನೈಟ್ ದಾನಿ ಕಣ್ಣು పొడిదాకరండి ಈ ಬಾಕಿಲ್ ನಾನು ತಿಕ್ಕೋಡುಂದಂಡೆ 10 ಸಾರ ಕೊರು 10 ಸಾರ ಕೊರು ಇಜಿನ ಬಾಕಿಲ್ ಇಜ್ಜಿ ನಾನು ಅಂಜಾಲ್ ಬರಲ್ಲಿ ನಿಗಳು ಅಂಜಾಲ್ ಬರವಲ್ಲಿ ಇಂದ 10 ಸಾರ ಎಂಡ ಎಂದ 5,000 ರೂಪಾಯಿ ಉಂಡು ಹೌದು ಯಾವ ರೀತಿ ಬಂಡ ಇತ್ತ ಫಸ್ಟ್ ನೈಟ್ಗೆ ಎನ್ನ ಬೋಡಿ ಇದು ಬರ್ಪಲ್ ಅಲ್ಲ ಕೈಟ್ ಒಂದು ಕೊರ್ಕ
ಮಂಡೆ ಸರಿಂಡೆ ನೀ ಎಂಜ ಫಸ್ಟ್ ನೈಟ್ ನೀ ಪೊಣ್ಣು ಬಂದಾಗ 5,000 ಕೊರ್ರೆ ಇದನ್ನ ಲಾಡ್ಜಿಗೆ ಹೋಗ್ತೀನಿ ನಾನು ಫಸ್ಟ್ ನೈಟ್ ಹೊತ್ತೆ ನಿನ್ನಂದು ಸಿಗಲೇ ನೀನು ಬಂದೊಚ್ಚು ಈ 5,000 ನಿನ್ನ ಜೀವನ ಒರಿತೀನಿ ಅವೇಂಜ ನನ್ನ ಜೀವನ ನೋಡ್ತೀನಿ ಇತ್ತ ನಿನ್ನ ಪೊಣ್ಣು ಬಂದಾಗ ಈ 5,000 ಕೊಡ್ತೀನಿ ಹೆಂಗ್ ಕೊಡ್ಬೆ ಆ 3,000 ಪಿರ ಕೊಡ್ದು ಎನ್ನ ರಡೇ ಸಾರ ಎಂಜ ಮರಲ್ಲ ಬಾತಿರ ಮರೆ ಬಾಕಿ ದಿಕ್ಕ ಭಾಷೆ ಕೆಟ್ನೆ ಬಾಕಿ ಸಿಕ್ಕಾಗ ಮಾರೆ ಅಲ್ಲ ಅಲ್ಲ ಬತ್ತಲ್ ಬಾಕಿ ತಿಕ್ಕವು ಮರೆ ಬಾಕಿ ತಿಕ್ಕವು ಕೊಡಬಂದಾಗ ನೀ ಕೊಡಪನ ಪೇರು ಕಂತೀನಿ ಕೊಡಬರ ಪೇರು ಕಂಡ್ರೆ ಮುಂದಾದ ನಾಗಮಂಡಲ ಎಂಕ್ ಚೊಂಬುಡಿ ಅದು ಇರೆಗೆ ಯಾವ್ದು ಎಂಕಿ ಯಾವ್ಜ ಚೊಂಬುಡು ಪೇರು ಬರ್ಪುನ ಸಂತಾನ ಏತ ಬಂದದಾನೆ ಪೋಪಿನ ಗುಂಡಿಗೆ ಎತ್ತ ಆಯ್ತಾ ಹಿಂದಿ ತಗೊಳ್ ಕರೆಕ್ಟ್ ಬಂತೀರಿ ಏನಂತೀರಿ ऊपर वाला दिया तो चप्पट फोड़ के देते ಕ್ಯಾ ದೇತಾ ಹೈ ಕರಿಮಣಿ ಕಟ್ಟಿನೋರಿ ರೂಮ್ ದೊಲೈ ಕುಡರಿ ಲುಂಗಿಡರಿ ಚಟ್ಟಿಡರಿ मार डाला मार डाला ಮಾರ್ಲು ಗಟ್ಟಿ ಅಂದ ಇತ್ತೇನೆ ಮಾರುವೆ ಕೆರೆತನ್ನ ಒಂಜಿ ತಿಪ್ಪಿ ಮಾಸೆಜ್ಜಿ ಮಾರೇದೆ ನಿಕ್ ರಡ್ಡು ಕಂಡನಿ ಬೋಡ ಅವು ಯಾರು ಕಂಡನಿ ಅವು ಯಾನು ಕರಿಮಣಿ ಕಟ್ಟಿನ ಕಂಡನಿ ಯಾನು ಅವೇರಿ ಅವು ಬಾಕಿಲ್ ತೆತ್ತದ್ದು 5,000 ತೆತ್ತದ್ದು ಆಯ್ನೆ ಬಾಕಿಲ್ ತಿಕ್ಕವನೆ ಕಾರ್ಪೆಂಟರ ಕಾರ್ಪೆಂಟರ್ ಕಾಲುವೆ ಬಾಕಿಲ್ ತಿಕ್ಕ ಮಾರುವಾನ ಬಾಕಿಲ್ ತಿಕ್ಕವಾನ ಲುಂಗಿ ಕೊರ್ ಮಾರ ನನಗೆ ಲುಂಗಿದೆ ಆಗಿಯಾ ರಾಹುಲಿಯೇ ಎಂಜ ಫಸ್ಟ್ ನೈಟ್ ದಾನಿ ಎಂಕ ಹಾಕಿನತೆ ಅಪ್ಪನ ಬಸ್ ಇದ್ದಾನೆ ಹಾಕ್ಯಾರಜ್ಜ ಶಾಲೆಡ್ ಮಾಸ್ನಗಳು ಜೋಕ್ಲೆಗೆ ಯಾಕು ಜೇರಿಗೆ ಈರೆಂಚ್ ಹಾಕ್ಯಾರಿಯೇ ಒಳ್ಳೆಯದು ಹಾಯ್ ಮರ್ಲೆ ಕಾರ್ಪೆಂಟರ್ ಮತ್ತೆ ಪೋಯರ ಗಂಡ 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 ಇಲ್ಲಿ ಕೆಳಗಿದ್ದಾನೆ ಈ ತಿಳ್ತದ ಅನ್ಪುನಿ ಯಾನ್ ಹಾಕಿದಕ್ಕೆ ಸೋರಿಗೆ ಎಣ್ಣೆ ತಪ್ಪಾನೆ ಈ ದಾಯ ಕಾಲ್ ಬರ್ತುವರಿ ಯಾನಂದತ್ತು ಆನುಲ್ಲ ಕೆಳವುದೇ ತಾನೇ ಬರ ಉಂದ್ವಿ ಇದೇಡು ಫಿಲಿತಲ್ಲ ಗಿಟ್ಟೆಟ್ಟಲ್ಲ ಬೊಡಿದಿನ ಅಲ್ಪ ಎಲಿ ಇರ್ದು ಕಾಜೆ ಕಾರ್ ಪತ್ತೊಟ್ಟಿ ತಪ್ಪಾನೆ ಯಾನ ಮಾಫ್ ಮಾಡ್ಬೋದು ಆಂಡಲೆ ಫಾಸ್ಟ್ ಇಲ್ಲಾರು ಈಗ ಚಡ್ಡಿಡಲ್ಲ ನುಂಗ್ಯಾ ಕೊನೇನಾತ ಸಂತೆ ಹೊತ್ತು ಹೋಗ್ತೀನಿ ಈಗ ನಮಗೆ ಜಾ ಮೇಘ ಮೇಘ ನೀನ್ನ ಭಾರಿ ಖುಷಿ ಆಗುಂದಿಯಾ ಅಯ್ಯೋ ದೇವ ಯಾ ನಿನ್ನ ಜೀವನದ ಅಂತಿಮ ಗಟ್ಟೊಡುಲ್ಲೆ ನಡುತ್ತ ಗಟ್ಟೊಡುಲ್ಲೆ ಮೇಘ ಈ ಎಂಕ್ ಬಾಲ್ ಕಟ್ಟಿಯ ಬಾಲ್ ಕಟ್ಟಿರ್ತಾರೆ ನಂಗೆ ಹೊರದಟ್ಟ ವೈರಲ್ಲ ಯಾನಿಕ್ ಬಾಲ್ ಕೊರಿಯೆ ಈ ಎಂಕ್ ಬಾಲ್ ಕೊರಿಯ ನಮ್ಮ ಬಾಲ್ ಸಂಸಾರ ಬಾರಿ ಪೊರ್ಲುಡು ಲಾಸ್ಟ್ ಮುಟಲ ಬಾರಿ ಸುಕೋಟು ಸಂತೋಷಮಯ ಟುಪ್ಪುಡು ಹತ ಮೇಘ ಮೇಘ ಜೆತ್ತಾಡಪ್ಪ ಶೇ ಜೈ ದಿನ ತೂನಕನೇ ಫಿಟ್ಟುಲ್ಲ ಶಿಲ್ಪ ಸೆಟ್ಟಿಲಕ ಯೋಗ ಮಲ್ ಬೋಲ್ತೋ ಜೋಡು ಫಸ್ಟ್ ನೈಟ್ ಅಂತ ಪನ್ಪುಣ ಮಾತ್ರ ನೀನು ಫಸ್ಟ್ ನೈಟ್ ಸ್ವಲ್ಪ ಸುರುಮಲ್ಪುಣಂದೇ ಗೊತ್ತು ಶೇ ಮಂಡೇರು ಸುರುಮಲ್ಪುಣ ಖಾರ ಸುರುಮಲ್ಪುಣ ದಾದನ್ನೇ ಅಂತ ಜಾಫರ್ ಜಾಫರ್ ಜೈದೋಲ್ ಮೋಲು ಮೊನ್ನೆನೆ ಲೆಕ್ಕ ಅದಕ್ಕೆ ಎಂಡೆಂಚ ಅಲ್ಲಿಗೆ ಒಂಚೂರಲ್ಲ ಗೊತ್ತುಪ್ಪು ಮೇಘ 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 ಅವರ ಕುಕ್ಕ ರೂಮುಡು ಒರ್ತೆ ಪುಂಡು ಬಂದೆ ಅಲ್ಲ ಮೇ ಮುಟ್ಟೋಣದ ಮೂಜಿ ಕಾಸ್ತ ನಟ್ಟುನಾಯ ನಟ್ಟುನಾಯಿ
మాత్రంగికి 2 లక్షల ఖర్చు అంతే అన్నట్టునేనా మేఘా మేఘా అంత మాత్రం బల్లిది మేఘా నాయి నాయుడు కాదే మేఘా ఏ మేఘా మేఘా ఏందా కామెడీ మల్పోనది సావు బ్యావర్సి दा तत्वा तेरे जागते हरिमणि घाटी दिन तू है केकिल भोजन तनी केरुए सही दिन मेट वाइदिना येर सत्य बनोडेंडा येर मेट वाइदिनी ಕಲ್ತಪ್ಪ ಕಮಲಾಕ್ಷ ಅವೇನ ಪೊಪ್ಪತ ಆರ್ದನೆ ನಿನ್ನ ಮೇಟ್ ವಾइदिनी ले ओ पप्पा इरनी वाहनम ने जन मारे मादी मेग बाइजार मदरेंगी बाइजार सम्मानो बाइजार मगाना फर्स्ट नೈಟ್ दानी बेडरूम बाइदारे ಅಜ್ಜಾಬ್ಜೆ ದೇ ಬೈದಿನಿ ನನ್ನ ಹೆಣ್ಣ ಕೇನಂದೆ ಅಲ್ಲ ಮೇ ಮುಟ್ಟುಂಡ ಕೈ ಕಡ್ಪೆ ಕೈ ಕತ್ತೆ ಪಪ್ಪ ಪಪ್ಪ ഞാൻ മോലേനഞ്ചൊരു മുട്ടോടാ പപ്പ മോലേന് മുട്ടോടാ ಹಿಂಗೆ ದಾತಾಂಡು ಇದೇ ಕೈ ಕಟ್ತೀನಿ ಯಾನ್ ದಾದನ ಮಂತೇರಿ ಅಮ್ಮೀರ್ ಹೋಯರಾ ಆರನಾದಿಗೆ ಬರ್ಬಿನಿ ಆರನಾದಿಗೆ ಹೋಗ್ಬಿನಿ ಅರೆಗೆ ಬಾಸಿಟ್ಟು ಫ್ರೀಯಾ ಮಗ ಮನೆಗೆ ಹೋಗುವಾಗ ಅಪ್ಪನ ಮನೆಗೆ ಹೋಗು ಫ್ರೀಯಾ ಏರ್ ಬರ್ತೀರ ನಮ್ಮೇರಿನ ಮೀಟ್ ಬೈದಿನಿಯಾ ದಾದ ಬಂಡಿ ಏರ್ ಬರ್ತದೆ 6 ಬಂಡಿ 6 ಪರ್ಮಿಷನ್ ಇದ್ದಂದೆ ನಾನು ಮುಟ್ಟರೆ ಅಲ್ಲಿಗೆಯಾ ಅಪ್ಪಡ ಪರ್ಮಿಷನ್ ಕೇಂದ್ರ ಬಲೆ ಓ ಯಾನ್ ಪರ್ಮಿಷನ್ ಕೇಂದ್ರ ಬೋದು ಫಿರ ಬರ್ರೆ ಆಯ್ತಿದಾ ಈ ದಾಯ ಪೋಡಿನಿ ಯಾನ್ ಇರ್ನ ಪೊಡೆದತ್ತ ಈ ನನ್ನ ಮುಟ್ಟುಲೆ ಮುಟ್ಟಲಿಯಾ ದಳಗ ದಳ ನೆಟ್ಟದಲ್ಲಿ ನಂಗೆ ತೊಂದರೆ ಇದ್ದದ ಮೇರಾ ಲೋಕನಾಥ ಲೋಕನಾಥ ಹೀರೋ पटा पोस्टर निकला हीरो फर्स्ट नाइट कोने की ಎಂಚ ಬರ್ತೀನಿ ಮಾರೆ ಬಾಕಿಲ್ ಬಾರ್ತಿ ಜನಯ ಬಾಕಿಲ್ ದತ್ತು ಬರ್ತೀನಿ ಈಮೆ ನಿಜವಾಯಿನ ದೋಸ್ತಿ ಅಯ್ಯೋ ದೇವಾ ಎಂಕು ಕುಲೇನ್ ಮತ್ ಮ್ಯಾಚಿಲ ಕಾತರ ಮಾರ ಪೆಡ್ತಿಂದ್ರ ತಿರುಜಿ ಜನ ಮಲ್ ಮಾರ నీకు లెప్పునగనే పండుగ ಇದೆಯಾ ಹೇಗಿ ಜಾಲಡಿ ಎನ್ನೊಟ್ಟಿಗೆ ಮಾಟುಂಗದ ಮಾಲಿಂಗ ಮಂತ್ರವಾದ್ಲ ಪರಂ ತಿರಿಯ ಅವು ಎನ್ನ ಮದುವೆದ ಫಂಕ್ಷನ್ ಮಾಟುಂಗದ ಮಂತ್ರವಾದಿ ಇಂಚ ಬೈತೀನಿ ಮಾರೆ ಆ ಮಾಟುಂಗದ ಮಂತ್ರವಾದಿ ಕಲ ಎತ್ತಿಂಡ ಬೊಕ್ಕ ಕುಲೆ ಬುಟ್ ಬೈರೆತ್ತಿನ ಏನಾಲೆ ತುಂಬಿ ಅಂಚ ಯಾನ್ ಓಲ್ ಅಂಡಲ್ಲ ನಮ್ಮ ಮೂಲು ಪರ್ರ ಎತ್ತಿನ ಬಂದಂಡ ಯಾನ್ ಲೆತ್ತ ಬರ್ಪೇರಿನಿ ಅರೆಗೆ ಯಾನ್ ಸ್ಪಾನ್ಸರ್ ಎರ್ರನ ಬುಡಿದಿಗೆ ಎರ್ರ ಬಾಯ್ಕೆ ಬಡ್ಡು ಎನ್ನ ಕಾಸದು ನೀಗಲ್ಲ ಸ್ಪಾನ್ಸರ್ ಬಾಸ ಬಿಟ್ಟಾಗಲೇ ಎಂಚಲ ಮಾರೆ ಒಂಜಿ ಲೆಪ್ಪು ಮಾರೆ ಹಾಕೊಳ್ಳಿ ಸರಿ ಓ ಮಾಲಿಂಗನ ಓ ದಂಗೈನ ಯಾವಿ ಉಳ ಗಿರಕ್ಕಿಂಡು ಬರೇ ಒಂದೊಂದು ಮಂತ್ರವಾದಿಯ ಯಾನು ಮಂತ್ರವಾದಿ ಬಣ್ಣ ಕೊಂಚ ದೊಡ್ಡನ್ನೆಲ್ಲ ಕೊಪ್ಪುಡು ನಿಂಗೆ ಒಂದು ಚಿಕ್ಕನ್ ನಡ್ದಲ್ಲ ಕಡೆ ಹಣ್ಣು ಮಾರೆ ನಿನ್ನ ಸ್ಪಾನ್ಸರ್ದ ಜನಾತ ಓ ನಮ್ಮನೆ ಸ್ಪಾನ್ಸರ್ ಮಲ್ದ ಮಾರೆ ಆಯ್ತಾ ಕರ್ಲು ಕಪಟೆ ಮಾಸ ಮತ ಕರಂಚಿದು ಎಲುಮುಲ್ಲೆ ತೋಜೊಂದುಂಡು ಅಲ್ಲಂಬೆ ಕರ್ಲು ಬಿದಾಯ ಬೈದನು ಕೋಲ್ಡು ನೂಕು ದುಲಾಯ್ ಬಾಟ್ಲೆಯಾ ಮುಂದೆ ಕರ್ಲ ಅತ್ತೆಯ ಮುಂದೆ ಒಕ್ಕ ನೂಲತ್ತ ಒಕ್ಕ ನೂಲು ಜಾರು ನಡೆ ಮುಟ್ಟಲ್ಲ ನಿಂಗುನೆ ನಾವು ಪೋ ಬೇಕನ ಬೇಕನ ಬ್ಯಾಗ್ ಹೆಂಗ ಬಂತು ಬ್ಯಾಗ್ ಹೆಂಗ ಅನ್ಕೊಂಡು ಬ್ಯಾಗ್ ಲೇ ಓ ಮಂತ್ರವಾದಿಲೆ ಈರಿ ಗಂಗಾಸರ ಬರ್ದು ಈ ನಮ್ಮನೆ ಮುಂಡು ಸುತ್ತದು ಕುಲೆ ಬಿಡ್ಪೋ ನಂದ ಮಾರೆ ದೇ ನಾ ಎಂಕು ಒಲ್ಪ ಎಂಚ ಕುಲೆ ಬಿಡ್ಪಾರೆ ತಿಕ್ಕುಣ್ ಬಂಡ್ರೆ ಅಪ್ಪುಜಿ ಐಕ ನಮ್ಮ ವೈಕಲ್ ರೆಡಿ ಲಕ ಕನ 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 ಬ್ಯಾಗ್ ಲೇ ಓ ಅವು ಬ್ಯಾಗ ಬಕವೇನೆ ಅವು ಗೋಣಿ ಅತಿ ಗೋಣಿಗೆ ಇಂಗ್ಲಿಷ್ ಇರ್ದಾದ ಅವನ್ ಪಿನ್ಯಾ ಬ್ಯಾಗ್ ಮಂಡಕೊರು ಲೋಕೋ ಮಂಡಕೊರು ನಿನ್ನ ಮಂಡದ ಹಾಗೆ ಎಂಕು ಮಂಡ ಮಾಸ ಮಲ್ಪರಂಡ ಬ್ಯಾಗ್ ಹಿಡಿತೀರ ಮಂಡ ಕೊರಿಯ ಕೊರು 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 ಒಂದು ದಾದ ಮಾರೆಯನ್ನ ಮಾರನೆ ಮಿದ ಪಿಲಿಯಸನ ಮಾರೆ ಒಂದು ಮಾರನೆ ಮಿದತ ವತನ್ ಐಕೆ ನನ್ನ ಪೇತದ ಬುರುಡಗೋರು ಪೇತದ ಕೊರು ಕೊರು ಐಟೊಂದು ಗಿಂಡೆಲೊಂಡು ಅವಳ ಕೊರು
ಪ್ರೇತ ಬೋಡು ಎಂಚಿನ ವಸ್ತು ಮಾರೆ ಖಾಲಿ ರಡ್ಡು ಬೊಟ್ಟ ತೀರ್ತೋಡು ಜೈದಿನ ಕುಲ್ದಿನ ಪ್ರೇತ ಲಾಕ ಸಾರ್ತ ಒಂದದು ಹೂ ತೀರ್ಥವು ತೀರ್ಥ ಕರ್ಮವು ಗಂಗಾಸರ ಬುಡ್ಪುಜಿ ಯಾನು ಬುಡ್ಪುಜಿ ಬುಡ್ಪುಜಿ ಓಂಡು ಕುಲ ಓಂಡು ಓಂಡಿಯ ಕುಲ ಲೋಕೋ ಒಂದು ಸಾಧಾರಣ ಕುಲ ಎತ್ತಿಯ ಸಾಧಾರಣ ಕುಲ ಎತ್ತು ಆಯನ ಲುಂಗಿನ ತಿಂತನು ನಾನು ಅವೆಲ್ಲ ತಿಂದುಪ್ಪು ಓಯ್ ಮಾರೆ ಅಂಗಿನಿಯ ಅಂಗಿ ಯಾನ್ ಪಾರ್ದಿಜಿ ಯಾನ್ ಬನ್ನಿ ಅಂಡ್ ಎತ್ತೀನಿ ಲುಂಗಿ ನಾಯ ಕೊಂತಿ ನಾನು ಬುಗೆಲ್ದತ್ತ ಪೋಡಚ್ಚಿ ಕುಲೆ ಆಂಬಿಡ್ಪವೆ ಕುಲೆ ಸತ್ಯವನ್ನಡು ಸತ್ಯವನ್ನಡು ಸತ್ಯವೇ ನಮ್ಮ ತಾಯಿ ತಂದೆ ಸತ್ಯವೇ ನಮ್ಮ ಬಂಧು ಬಳಗ ಕೊಟ್ಟ ಮಾತಿಗೆ ತಪ್ಪಿ ನಡೆದೆ ಮೆಚ್ಚನ ಪರಮಾತ್ಮನು ಏನೇವು ಮಂತ್ರಯ ಕುಲ ಕುಲ ಏನಡ ಸತ್ಯವನ್ನಡು ಸತ್ಯವನ್ನಡು ಕುಲ ಏರು ಪಣ್ಣು ಕುಲ ಏರು ಪಣ್ಣು ಕುಲ ಬೋಡಿಯಾ ಕುಲ ಬೋಂಡು ಫೋನ ಬೋಂಡು ಎಂಕರ ಮುಟ್ಟಲಿಯಾ ಮುಟ್ಟು ನಿಕಲ್ ಮಾತುಲ್ಲಾರತ್ತ ಒಳ್ಳೆ ಮೇಘ ಒಂದು ನಿಮಿಷ ಯಾರು ಟ್ರೈ ಮಲ್ಪ ಬಗ್ಗೆ ಬೇಗ how are you I'm fine. fine ಪಂಡರಿಜತ್ fine ಕುಲ ಬೋಂಡು ಗುಲಾಬ್ ಹತ್ತಿಯ ಈ ಮುಟ್ಟು ನಲ ದಾಳಾಪುಜಿ ಮಂತ್ರೋದಿ ಮುಟ್ಟು ನಲ ದಾಳಾಪುಜಿ ಯಾನ್ ಮುಟ್ಟು ನ ದಾನ ಮಾರಿ ನಮ್ನ ದರ್ಶನ ಅರ್ಪಿನಿ ಡೌಟ್ ಏನ ಅರ್ಥ ಸಮಾಜಿ ದೋಜೋಡು ಸಾವಿ ಯಾರ ಬೈ ಕುಲ ತಿಕ್ಕಡಿಯ ಕುಲ ಕುಲ ತಿಕ್ಕಡಿಯ ಕುಲ ಅವು ಎಂಚ ಮೂಲಿತ್ತಿನ ಕುಲೆ ನಿನ್ನ ಫಸ್ಟ್ ನೈಟ್ ದಾನಿ ಆ ಕುಲಕ್ಕೆ ಈ ಕುಲ ಐ ಲವ್ ಯು ಪನೊಡ್ಡ ಈ ಕುಲ ಯಾರು ಬಂದಕ್ಕೇನೆ ಮೇಘ ದಾದೇ ಒಂದು ಸತ್ಯ ಬನೆಂದ ಅವರು ನಾನು ಲವ್ ಮಂటున్నారు ಹರು ಫಾರಿನ್ ಡುಪ್ಪುನು ಎಂಕಿಲ ಮತ್ನಾಪಿನ ಎಣ್ಣೆ ಇಲ್ಲ ಕಡೆಗೆ ಮಸ್ತ್ ಇಷ್ಟ ನಾನು ಹೆಂಗ್ ಇಷ್ಟ ಅಜ್ಜಿ ಯಾನಿಗೆ ಇಷ್ಟ ಇದ್ದ ಅವನ್ ಮದ್ಮೇಲೆ ದುಮ್ನಾನಿ ಬಂದ್ರೆ ಸಂಕಟನ ಪೂರ ಆಯ್ತು ಫಸ್ಟ್ ನೈಟ್ ದಾನಿ ಬಂದ್ಪುಣೆ ಈ ನಮ್ನೆ ಕೋಲ ಕಟ್ಟದು ಮಾತು ಅದೇ ಕುದುರೆ ಇದ್ದೆ ನೀನು ಅಮ್ಮೇರು ನೀನು ಈತು ಬಲ್ಲ ಮಲ್ಬೇರೆ ಏತು ಖರ್ಚು ಮಲ್ತಿದ್ದೀರ್ದಿ ಮದುವೆಗೆ ಒಂಜಿ 15-20 ಲಕ್ಷ ಖರ್ಚು ಮಲ್ತಿದ್ದೀರಿ ನಿಕಲ್ಲ ಈ ನಮ್ನೆ ನಿಕುಲು ಈ ನಮ್ನೆ ಲವ್ ಮಲ್ತಾರಂದಂಡ ಲವ್ ಕೊಂಜಿ ಮರ್ಯಾದೆ ಉಂಡದೆ ಯಾನು ಬಡ್ಡಿದಕ್ಕಲ್ಲ ಸಾಲದೆ ತೊಂದು ಮದ್ಮೆ ಆತೀನಿ ಮಾರಾಯ ನೆಕಲೇನು ನಂಬುದು ದಾ ಯಾನು ಒಂಜಿ ಪಾತೆರ ಬಂದ್ಪೆತ್ತೆ ಕಡೆಗೆ ಎಂಕ್ ನಿನ್ನ ಮಿತ್ತಿ ಮೋಕೆ ನನಲ ಉಂಡು ಯಾನ್ ನನಲ ನೀನು ಸ್ವೀಕಾರ ಮಲ್ಪೆ ಯಾನ್ ಇತ್ತೆ ನಿಂದಕೇನು ನಿಕ್ ಆಯ್ ಬೋಡ ಯಾನ್ ಬೋಡ ತಪ್ಪಾಡಿ ನಮ್ಮಲ್ಲ ತಪ್ಪು ಮಂತೆ ಈರೊಂದು ಸ್ವೀಕಾರ ಮಂತ್ರ ಪಂಡರತೆ ಅಪ್ಪಗ ನಿನ್ನ ಮನಸ್ಸು ಕಾರಂಡಿ ನನ್ನ ಸೈಪಿನೆಟ್ಟ ಈರೇ ಎನ್ನತಿ ಇದು ಆಯ್ ಫಾರಿನ್ ಉಲ್ಲೆತ್ತ ಐಕಿ ಮಂಡೆ ಚಾಲ್ಪುನು ಇತ್ತೆ ತುಲ ನಿಮ್ಮ ಕರಿಮನಿ ಕಟ್ಟಿದಿನ ನಿನ್ನನೇ ಮೋಲ್ ಮುಟ್ಟರೆ ಬಿಡ್ತಿಜಾಲಿ ಆ ಫಾರಿನ್ ಏನ್ ಮುಟ್ಟರೆ ಬಿಡು ನನ್ನ ಪಾಲ್ ಬರ್ಪುಜಿಯ ಎಂಚ ಬರ್ಬುಜಿ ಆನ ನಂಬರ್ ಡಿಲೀಟ್ ಮಾಡ್ತೆ ಈ ಜನ ಕಲ್ತದ ಮಂತ್ರ ಅದೇ ಆತಿನ ಓಲಾ ಮಂತ್ರ ಮಲ್ಪ ನೀನು ಕಂಡಿ ನಿಲ್ಕಿದ್ ಕಲ್ತದ ಇದೇಗೊಲ್ಲ ಮಂಡೆ ಸಮಂಡಿ ಈ ಮೊಬೈಲ್ ಡಿಲೀಟ್ ಆನಂದ ಆನ ಮೊಬೈಲ್ ನಂಬರ್ ಇಜ್ಜ ಅವು ಬರ್ಪುಜಾ ಹೋಗೇನ್ ನನ್ನ ಬರ್ಪುಜಾ ನನ್ನ ಬರ್ಪುಜಿ ಬಾಲ್ ಉನೇನ ಕಲ್ತಿದೇ ಮಾದಿ ಏರೇರ ಮೊಬೈಲ್ ಅಂಡ ಕರೆಕ್ಟ್ ಮೇಲೆ ಕಾಣು ಕಾಸ್ಕರೋ ಲೇ ಉಲೇನೆ ಇಜ್ಜಿ ನನ್ನ ಕಾಸು ದಾದಿಕ್ಕೆ ನಾ ನ್ಯಾಯವಾದಿಲ್ಲ ಮಂತ್ರವಾದಿಲ್ಲ ಸೋಪಡು ಜಂದರ್ ಕಾಸ್ಕೊರೋಡೆ ಓಣಮ್ಮನದ ಮಂತ್ರವಾದಿ ಕೊರು ಕಾಸ್ಕೊರು 5,000 ರೂಪಾಯಿ ಕೊರಿ ತಗೊರು ಅದು 5,000 ಅಡಿತ್ತೆ ಒರಿದಿನಿ ದುಂದುಕ ಮೂಜೆರ ಖರ್ಚಾದದು ಒಂಜೆರಿಂದ 3,000 ನಿಂಗೆ ದಾನ ಮಾರ ಲೇ ಸತ್ಯ ಬಂದಿನಿ ಸತ್ಯ ಬಂದಿನಿ ಸತ್ಯವೇ ನಮ್ಮ ತಾಯಿ ತಂದೆ ಸತ್ಯವೇ ನಮ್ಮ ಬಂಧು ಬಳಗ ಕೊಟ್ಟ ವಾಕ್ಯಕ್ಕೆ ತಪ್ಪಿ ನಡೆದರೆ ಮೆಚ್ಚನಾ ಪರಮಾತ್ಮನು ಒಂದು ಎಣ್ಣ ಮಂತ್ರ ಅತ್ತಯ್ಯ ಮಂತ್ರ ಕರ್ಮ ಇರುವ ಕನ್ನಡ ಪಾಠ ಪುಸ್ತಕದೇನು ಓದ್ನತಿ ಸತ್ಯ ಬಂದ್ರೆ ಡೋಂಗಿ ಮಂತ್ರದ ಕಾಸ್ತೆ ತೊನೊಂದುಲ್ಲ ರೀ ಎನ್ನ ಅಮ್ಮಿರ ಸೈದಿನ ಅನ್ನಂದ ಈರ್ನ ಮೇಯ್ತು ಬರದೆ ಎಂಚಿನ ಬತ್ತೀನಿ ನಿನ್ನ ಫಸ್ಟ್ ನೈಟ್ ಊದಿ ಬತ್ತಿದಾಗಿನಿಯಾ Palle, palle, pa, pa, pa.
ಜೈ ಮಾತಾ ಕಲಾವಿದರು ಕೊಡ್ಲಾ ತೀರ್ಪುಗೆ ನಡೆದು ಮಂಜು ಬುದರ್ ಪಲ್ಲೆ ಅರುಣ್ ಶೆಟ್ಟಿ ಪೇಜ್ ಅವರ ವಿನೋದ್ ತಡಂಬೈಲ್, ಸುಖೇಶ್ ಪಡ್ಬೋದು. ಚರಣ್ ಸುರತ್ಕಲ್. ತೀರ್ಪುಗೆನಗ ಸುರುಟು ಡಾಕ್ಟರ್ ಅರುಣ್ ಸುಖೇಶ್ ಎಡ್ಡೆ ಆತನು ಲಾಸ್ಟ್ ಟೈಮ್ ಲೆಡ್ಡೆ ಆತನು ಈ ಸತಿ ಲೆಡ್ಡೆ ಆತನು ನಿಖಲ್ನ ಸೆಕೆಂಡ್ ಇನ್ನಿಂಗ್ಸ್ ಎಂಟ್ರಿ ಭಯಂಕರ ಸೆಂಚುರಿ ಹಿಡಿದೆ ಶುರು ಮಾತ್ರ ಆತ ಶೋಕ ಆತ ವೆರಿ ಗುಡ್ ಕಂಗ್ರ್ಯಾಚುಲೇಷನ್. ಜೈ ಮಾತಾ ಟೀಮು ನಮಸ್ತೆ ಬಾರಿ ಎಡ್ಡೆ ಬಂತಾರ್ ಇನ್ನು ಪ್ರೇತ್ ಅನ್ಪತ್ತೊಂದು ಇಡೀ ಅನ್ನ ಪ್ರೇತಾಗ ಮಂತ್ರವಾದಿ ಬಾರಿ ಪೊರ್ಲಾತನ್ ಓಲ್ಲ ಬ್ಲ್ಯಾಂಕ್ ಬಿಡಂದು ಇಡೀ ಸುತ್ತು ಬರೋಂತೀರು ಆಯ್ತು ಫಸ್ಟ್ ನೈಟ್ ದಾನೇ ನಿಕ್ಲೆ ದಾನೆ ಈ ನಮ್ಮನೆ ಭೂತ ಬತ್ತೊಂದು ಗೊತ್ತಾಪಿ ಅಣ್ಣ ಪೊರ್ಲಾತನ್ ನಾನು ದುಂಬಾಗಲ ಎಡ್ಡೆ ಬಂತ ಸೊಲ್ಮೇಲು ಇತ್ತೆ ನನ್ನ ಒಂತೆ ಬರ್ತುಡು ಈ ಸುತ್ತದ ತೀರ್ಪೇರಿಗೆ ಇನಾಮೇರೆಗೆ ಒಂದೊಂಚಿತ್ತಿನ ತೀರ್ಪು ಬರಂಡ ಐದು ದುಂಬು ಪ್ರತಿ ಕೂಟದಾಗಲೇ ಕೊಟ್ಟೊಂಚಿತ್ತಿನ ಒಂದು ಮಾನಾದಿಗೆ ದಪ್ಪ ನಾವು ರೋಹನ್ ಕಾರ್ಪೊರೇಷನ್ ಬಲಿತೆಲಿ ಪಲೆ ಕುಸಲ್ದ ಪಂತ ಎಸಲು 19 ಈ ಸುತ್ತದ ಅಕೇರಿಗೆ ಬರೋದಿಲ್ಲ. ವಿಶೇಷವಾದ ಪ್ರತಿ ಸುತ್ತಡ್ಲ ನಮ್ಮ ಒಂಜಿ ಕೂಟದ ಕಲೆಗೆ ಒಂಜಿ ಇನಾಮೊಂದು ಕೊರೊಂದಿಲ್ಲ ಮಲ್ಲ ಇನಾಮತ್ತಡ್ಲ ಒಂಜಿ ಎಲ್ಲಿಯ ಇನಾಮು ಈ ಸರ್ತಿ ಸುರುತ ಸರ್ತಿ ಬಲೆತೆಲಿ ಪಾಲೆದ ತೀರ್ಪುಗಾರರಾದ ನಮ್ಮ ಒಟ್ಟುಗುಲೆರು ತುಳುನಾಡದ ಮಾಣಿಕ್ಯ ಅರವಿಂದ ಬೋಳಾರ್ ಇನಾಮು ಎರೆಗೆ ಬಂದು ಆರೇ ತೀರ್ಮಾನ ಕೊರೆಲ್ಲರು ಆಯ್ತಾ ದುಮ್ಮಜಿ ರಡ್ಡು ಬಾತರ ಈ ಸುತ್ತದ ಬಗ್ಗೆ ಕಾರ್ಯಕ್ರಮದ ಬಗ್ಗೆ ಮಾತ್ರೆಗಳ ನಮಸ್ಕಾರ. ಯಾನು ಫಸ್ಟ್ ಟೈಮ್ ಬಲೆ ತೆಲಿಪಾಲೆ ನೆತ್ತ ಆ ಸೀಟರ್ ಕುಲ್ಲಾದಿರಿ ಐಟು ಸೀಟರ್ ಕುಲ್ನ ಯೋಗ್ಯತೆ ಹೆಂಗೆ ಕುಂಡ ಇಜ್ಜಾಂದು ನಿಂಗೆ ತೆರಿಯಂದು ಆಂಡ ಕುಲ್ಲಾದಿರಿ ಯಾನು ಈತನೇಟ ಬಲೆ ತೆಲಿಪಾಲೆಗೆ ಕಾರ್ಯಕ್ರಮಗೂ ಬ್ಯಾಂಗ್ಳೂರು ಒಂಜಿ ತಿಕ್ಕಡು ಪೋತಂದೆ ಇಂಚ ಕುಲ್ಲುದು ಅಲ್ಪ ತೀರ್ಪು ಅನ್ಪುನ ಅವಡೆ ಯಾನು ಇನ್ನಿಮುಟ ಮಲ್ತಿನೇ ಎತ್ತು ಆಂಡ ದಾತನ ಈತು ವರ್ಷ ಬೋಡ್ತನದನ್ನ 11 ವರ್ಷಡು ಈ 11ನೇ ವರ್ಷ ಈ ವೇದಿಕೆಡು ಎನ್ನ ಒಟ್ಟುಗಿತ್ತಿನ ಕಲಾವಿದರು ಪೂರ ಒಂಜಿ ಆ್ಯಕ್ಟ್ ಮಲ್ಪನಂಚಿನ ತೂಪಿನಂಚಿನ ಅವಕಾಶ ತಿಕ್ಕಂಡು ಬಂಡಲ ತಪ್ಪ ಒಂದಾಗಿಂದ ಯಾನು ವಾ ಟೀಮ್ದ ನಾಟಕಲ ತೂತಿನ ಎತ್ತ ಮಾತೆರೆಗ್ಲ ಗೊತ್ತುಂಡು ವಾ ಟೀಮ್ದ ನಾಟಕ ಆಪುಂಡಲ್ಲ ಒಳ್ಳೆ ಗಾಡಿ ಐಟೆ ಪಾಸು ಆಪುಂಡ ಇಂಚೆ ನಿಲ್ಕು ತೂದು ಪೆತ್ತಂದೆ ಯಾನು ತಂಡದಡೆ ಪೋದು ಮೇಕಪ್ ರೂಮ್ ಉಲಾಯಿ ಪೋದು ಯಾನು ಕುಲುದಿನ ಎತ್ತು ಆಂಡ ಇನ್ನಿ ತೂನ ಖುಷಿ ಆಪುಂಡ ಬಂಡ ಎಂಕ್ಲೆಗೆ ಅಂಚಿನ ಅವಕಾಶ ತಿಕ್ಕುನಿ ಭಾರಿ ಕಮ್ಮಿದೆ ಯಾಕೆಂದ್ರೆ ಎಂಕಲ್ ನಾಟಕ ಯಾಪ ಬತ್ತು ಪೊಗ್ಗುದನ ಐಡ್ದು ಬಕ್ಕ ಬಿಡು ಇಜ್ಜಂದೆ ಪುರ್ಸೊತ್ತಿಜ್ಜಂದೆ ನಾಟಕ ಮಲ್ತಿನಕ್ಲೆ ಎಂಕ್ಲು ಅವು ನಿಕ್ಲೆ ಮಾತೆರೆಗಳು ಗೊತ್ತುಂಡು ಅಂಚಾದು ತೂತು ಜತ್ತಂದೆ ನಿಕ್ಲ ಅಭಿನಯ ಕಮ್ಮಿಯಿಂದ ಬಂಡದತ್ತೆ ಆಂಡ ನಿಕ್ಲ ಪರ್ಫಾರ್ಮೆನ್ಸ್ ತೂಪು ನಂಚಿನ ಯೋಗ ಈತು ವರ್ಷೋಡ್ದು ಬೊಕ್ಕಾಣ್ಲ ಹಿಂಗೆ ತಿಕ್ಕೊಂಡು ಬಂಡದು ಹಿಂಗೆ ಖುಷಿ ಉಂಡು ಐಟೆ ಬೇತೆ ಬೇತೆ ತಂಡದಕ್ಕಲು ಇಲ್ಲಿ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಭಾರಿ ಪೊರ್ಲು ಬೇತೆ ಬೇತೆ ಕಾನ್ಸೆಪ್ಟನ್ನು ಪತ್ತೊಂದು ಬೈದಾರೆ ಆಂಡ ಮುಲ್ಪ ಒಂಜಿ ವಿಶೇಷ ಬಹುಮಾನ ಅಂದ ಇದು ಪೇರೆ ಅವು ಏರೆಗೆಂದು ಬಂಡದು ಫ್ರೆಂಡ್ಸ್ ತಂಡದಕ್ಲೆಗೆ ಒಂದು ಈ ವಿಶೇಷ ಬಹುಮಾನ ಪೋಂದುಂಡು ಏರ್ಲ ನಮ್ಮ ಯಾಪಲ ಒಂಜಿ ಗೇಮ್ಡು ನಮ್ಮ ಸೋತಾಂದಿಜ್ಜಿಗೆ ಸೋತುಂಡಲ್ಲ ನಮ್ಮ ಎಲ್ಲ ಗೆಂದು ಆ ಪಂಪನ ಭರವಸೆ ನಮ್ಮ ಉಂಡುಂದಾಂಡ ನಮ್ಮ ಎಲ್ಲ ಇಂಚಿನ ಬಹುಮಾನ ಪಡೆಯಲು ಸಾಧ್ಯತೆ ಉಂಡು ಅಂಚ ಫ್ರೆಂಡ್ಸ್ ಟೀಮ್ ದೇರ್ಲ ಇತ್ತರ್ನ ಎದುರು ಬತ್ತದು ಶಿವಣ್ಣನ ಕೈ ಹಿಡ್ದು ಐಂದೇತು ನೋಡಿ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತೆಲಿಪಾಲೆ ತೆಲ್ತು ತೆಲ್ತು ಪೋರುಲೆ ಬಲೆ ತೆಲಿಪಾಲೆ ಬಂಜಾರ ತೆಲಿಪುಲೆ ಬಲೆ ತೆಲಿಪಾಲೆ ಅಭಿನಂದನೆಗಳು ಫ್ರೆಂಡ್ಸ್ ಮಂಗಳೂರದ ಕಲಾವಿದರ ಕಲೆಗೆ ಆ ಕೂಟದ ಕಲೆಗೆ ಅಂಚನೆ ತೀರ್ಪುಗಾರ 2 ಜನ ತೀರ್ಪುಗಾರಗಳ ಸೊಲ್ಮೇಲೆ ಪನ್ನೊಂದು ಈ ಸುತ್ತು ಮುಗಿತೊಂದಿಲ್ಲ ನನ್ನ ದುಂಬುದ ಸುತ್ತು ಕೊಡಲಾತ್ ಆ ಕುಸಲ್ದ ಈಗೆಲ್ಲ ಮೂಡ್ದು ಬರಂಡು ಕಾತೊಂದು ಪಲೆ ಸೊಲ್ಮೇಲೆ ರೋಹನ್ ಕಾರ್ಪೊರೇಷನ್ ಬಲಿತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಾಕಾರ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.